ಬಸಿರಕ್ಕ ಹೊರ ಗೋಣಿ ಪತ್ತಲೆ ಮಾರ್ರೆ ದಾದಾ ಚಿಕ್ಕ ಅಂದ್ರೆ ಯಾನು ಮಂಡೆಡ್ ಬತ್ತು ಹೊರ ಈ ಬೀಲೇರಲ್ಲ ಪತ್ತಲೆ ಆತ್ ಪಂಡಲ ಒಂಜೇ ಪುಂಜು ಅರ್ ಒರ್ತಿ ಈ ಉಚ್ಚುನ ಪತ್ತೊಂದಿತ್ತೇರು ಇವು ದೂರ ದೂರ ಅಲ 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 ಅಂತ ಪನ್ಪುನತ್ತಂದೆ ಈರ್ನತ್ತದ ಏರಿ ಎಂಕ್ಲೆಗ್ ಇಜ್ಜತ್ತಕ್ಕ ಅಂತ ಮಮ್ಮನ ಕೇಂಡು ಅಂಡ್ ಏರ್ಲ ಮುಟ್ಟಾರ್ನ ತೊಜ್ಜಿ ಲಾಸ್ಟ್ಗೆ ಏರೋ ಒಂಜಿ ಕಬ್ಬರ್ ಕೋಲು ಕೊನತ್ತೇರು ಊಂದು ದೀರು ಉಚ್ಚುನ ಪತ್ತಿರು ಲೈ ಪಡಿರ್ ಗೊಂಡಲ ಬುರ್ನು ಒಂದು ಶೋಭ ಕನಕತೆ ಏರು ಮೇರು ಶೋಭಕ್ಕ ಅರೆಗೆ ರಡ್ಡು ಬುದ್ಧಾರ ಶೋಭಕ್ಕಲ ಶಕ್ಕಲ ಅಂದ್ ರಡ್ಡು ಬುದ್ಧಾರ ಉಂಡರೆಗೆ ಬೊಕ್ಕ ಇತ್ತೆ ಮೀಡಿಯಾಡ್ ಪೂರ ಬರೋದುಂಡಪ್ಪ ಎಂಬೇರ್ನ ವಿಡಿಯೋ ಎಂಬೇರ್ನ ವಾಯ್ಸೇ ವೈರಲ್ ಫುಲ್ ವೈರಲ್ ಆತಂಡ್ರಿ ಐಟ್ ದಾದ ಬರೋದುಂಡು ಪುತ್ತೂರು ದಾರಿಗೆ ಸುಳ್ಯ ದಾರಿಗೆ ಕಡಬ ದಾರಿಗೆ ಪೂರ ಬರೋದುಂಡು ಮೀಡಿಯಾಡೇ ಬರ್ಪುಂಡು ಅಂಜ ದಾದ ಅದಂದ ಅಣ್ಣ ಎಂಕಲ್ ಹುಡ್ಕೊಂದಿಲ್ಲ ಏರಂದ ಆವಡುದು ಎಂಬೇರು ಪುತ್ತೂರು ದಾರತ್ತು ಕಡಬ ದಾರತ್ತು ಸುಳ್ಯ ದಾರತ್ತು ಎಂಬೇರು ಬೆಳ್ತಂಗಡಿ ತಾಲೂಕುದ ಕುಪ್ಪೆಟ್ಟಿದ ನೆಕ್ಕಿಲುದಾರು ಶೋಭಕ್ಕ ಮೊಲುಲ್ಲೇರು ನಮಸ್ಕಾರ ನಮಸ್ತೆ ಇತ್ತ ಈರು ಹೊಲ್ತಾರ ಪನ್ಲೆ ಮಾತ ಉಡ್ದಾರ ಇರಾದರು ಕುಪ್ಪೆಟ್ಟಿದಾಲೆ ಕುಪ್ಪೆಟ್ಟಿ ನಿಕ್ಕಿಲ್ದಾಲು ಕುಪ್ಪೆಟ್ಟಿ ನಿಕ್ಕಿಲ್ದಾರ ಹೌದಾದ ಇತ್ತ ಪೆರ್ಮಾರಿ ಹತ್ತು ಅನ್ಪಾರಿ ಕೋರಿ ಮಲ್ಲೆ ಬಂಡದು ಏಪ ವಾಯಿನಿ ಕೋಡತ್ತು ಮುರಾನಿ ಕೋಡತ್ ಮುರಾನಿ ಅವು ಎಂಚ ವೈರಲ್ ಆಯ್ನಿ ಅವು ಅಕ್ಲೆ ರೆಡ್ಡಿ ಒಂದು ವಿಡಿಯೋ ಮಂತನ ಆ ವಿಡಿಯೋ ಅಂತ ಪಾಡ್ದೇರು ಏರು ಪಾಡ್ದು ನೋಡ್ತುಜಿ ಎಂಕ ಏರ್ಪಾಡು ನೋಡ್ತುಜಿ ಬಶೀರಕ್ಕ ಏರು ಬಸ್ರಕ್ಕೆ ಎಂಕ್ಲಿಲ್ಲ ತಿರ್ತದಾರು ತಿರ್ತದಾರ ಇತ್ತ ಈರು ಪೋದು ಉಚ್ಚು ಪತ್ತೆರ ಪೋನಾಗ ದಾದ ಅಕ್ಲು ಒಂದು ಒಂದು ಅಂತೀರ ಒಂದು ಅಂತೀರ್ ಮಾತೇರಲ್ಲ ಮುಟ್ಟ ಬತ್ತಿ ಜರಿ ಇರಲ್ಲ ಹೇಗೆ ಪೋಡಿಗೆ ಹಾಪನೊಂದು ದಾಯ ಬೋಡಿ ನೀರು ರಾತ್ ಧೈರ್ಯ ಅಕ್ಲೆ ದಾಯ ಬೋಡಿಗೆ ಅಕ್ಲೆ ಪೋಡಿಗೆ ಹಾಪನ ಮೇಲೆ ಲಾಗಿನು ತುಚ್ಚುನು ಮಂಡದು ಆಯ್ಕೋಸ್ಕರ ಇರಲ್ಲ ಬತ್ತೀಜರು ಈ ರೀತ್ ನೆಟ ಏ ತುಚ್ಚು ಬತ್ತಾರ ಯಾನ ಇತ್ತೆ ಮುರಂದಕ್ಕ ಕೂಡ ಪತ್ಯ ಅದು ಮುಸನ್ ಪತ್ತೆನ್ಮ ಪತ್ತಿತ್ತ ಇರ್ದು ಕೊಂಚ ಪತ್ತು ಭದ್ರಾಡು ಪತ್ಯ ಪತ್ತು ಭದ್ರಾಡು ಪತ್ಯ ಇತ್ತೆ ನೂದು ದಾಟುಂಡು ದಾಟನು ಓಕೆ ಮುರಾಣಿದ ವಿಡಿಯೋ ಐತೆ ವೈರಲ್ ಆತನ ದಾದ ಅನ್ಪಾರ ಇತ್ತೆ ಆ ವಿಡಿಯೋ ನೀರಿಗೆ ತೂನಾಗ ದಾಯ್ತ ಅನ್ಸುಂಡು ಖುಷಿ ಆಪುಂಡು ಮಾತೆರ್ಲ ಉರ್ದಾಕ್ಲು ಪುರ ಸೇರ್ದಾಕ್ಲೆಗ್ಲ ಖುಷಿ ಆತನು ಅಂಚ ಎಂಕ್ಲ ಖುಷಿ ಒಂದುಂಡು ಖುಷಿ ಒಂದು ಇತ್ತೆ ಎರಡ ಫೋನ್ ಅನ್ಪೇರ ಉಚ್ಚುಂಡು ಮನ್ಪೇರು ಮನ್ಪೇರು ದಾದ ಹುಚ್ಚುಂಡು ಬಲ್ಲೆ ಪತ್ತೆರಂದು ಬೊಕ್ಕಡೆಗ್ಲ ಫೋನ್ ಅನ್ಪೇರು ಬೊಕ್ಕಡೆಗ್ಲ ಫೋನ್ ಮಂತೊಂದು ಉಲ್ಲೇರು ಎನ್ನ ವಾಯ್ಸ್ಗೆಂಡ್ರೋಸ್ಕರ ಯಾನ್ ಏರುಂದು ಗೊತ್ತಾಯಿರೋಸ್ಕರ ಅಂದ ಈರ್ನೈತ ನಂಬರ್ ಬರ ವೈರಲ್ ಆತನ ಆತನ ಆತನು ಫೋನ್ ಮಲ್ತೊಂದಿಲ್ಲೇರು ನಂತೊಂದುಲ್ಲೇರು ದಾದ ಅನ್ಪೇರು ಮಂತನಾಗ್ಲಿ ಇಟ್ಟು ಪತ್ತೆರೆ ಎತ್ತನಾಗ್ಲಿ ಲೆಪ್ಪೇರು ಉಚ್ಚು ಪತ್ತೆರೆಗಂತ ಲೆಪ್ಪೇರು ಇದು ನಾನು ಖುಷಿ ಆತನು ಎಡ್ಡೆ ಆತನು ನಾನಲ್ಲ ನನ್ನ ಆತೀರು ಉಚ್ಚು ಪತ್ತಲೆ ఆయన ರಕ್ಷಣೆ ಮನ್ಪುಲೆ ಅಂದದು ಅನ್ಪೇರು ಅನ್ಪೇರು ಓಕೆ ಈರ್ನ ಇಲ್ಲು ಫ್ಯಾಮಿಲಿ ಏರ್ ಮಾತೆ ಪುನು ಓಲಿಪ್ಪುನು ಮೂಲೆ ಇತ್ತ ಎನ್ನ ಅಮ್ಮನ ಇಲ್ಲಲ್ಲು ಕುಪ್ಪೆಟ್ಟಿ ಅಲ್ಪ ಚೂರು ಭಜನ ಮಂದಿರ ಎದುರುದಲ್ಪ ಇಂದು ಎಂಕ್ಲು ಎಂಚನೆ ಕುಲ್ಲುದನ ಇಲ್ಲು ಓಕೆ ಏರ್ ಮಾತೆ ಪುನು ಯಾನ್ ಎನ್ನ ಹಸ್ಬೆಂಡ್ ರಡ್ಡು ಜೋಕುಲು ದಾದ ಬುದಾರ ಹಸ್ಬೆಂಡ್ ಎಂ ಪ್ರಶಾಂತನು ಎಂ ಪ್ರಶಾಂತ್ ದಾದ ಅನ್ಪುನು ಆರು ಮಿಷಿನ್ದ ಬೆಲೆ ಬಪ್ಪನು ದಾದ ಪಜ್ಜರ್ ಕಟ್ಟಿಂಗ್ ಪಜ್ಜರ್ ಕಟ್ಟಿಂಗ್ ಆರ್ಮಿನಿ ಉಚ್ಚು ಪತ್ವೇರ 10 ಬೇರು 10 ಬೇರು 10 ಬೇರು ಈರ್ನ ಜಾಸ್ತಿಯ ಕಮ್ಮಿಯ ಎಂಗ್ಲು ಒಟ್ಟಿಗೆ ಪೋಪವರ ಪತ್ತೆರೆ ಅಂದ ಆರೆ ನೈಟ್ ಪುರ ಎತ್ತನ ಆರು ಬರ್ಪೇರು ಒಟ್ಟು ಗಾಡಿ ಎರಡೊಂದು ಗಾಡಿ ಒಟ್ಟಿಗೆ ಹೋದು ಒಟ್ಟಿಗೆ ಇರ್ಪ ಈರೆ ಉಚ್ಚು ಹತ್ತರ ಕಲ್ಪನೆ ಆರೆ ಕಲ್ಪಾದನ ಆರೆ ಕಲ್ಪಾದನ ಇಂಕ್ ಸುರುಕು ಪತ್ತೊಂದಿತ್ತೆ ಎಲ್ಲಿ ಎಲ್ಲಿ ಅನ್ಪುರ ಅಂಡ ಪೆರ್ಮರಿ ಕಾಲಿಂಗ ಸರ್ಪ ಬೊಕ್ಕ ನಾಗರ ಉಪ್ರ ಪತ್ತೆರ ಅಲ್ಪದನ ಆರೆ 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 ಈಗ ಇತ್ತ ಇರು ಎಲ್ಲಿ ಉಚ್ಚುನು ಓಲ್ ಪತ್ತೊಂತಾರ ಪಂಡ ಇರು ಮದ್ಮೆ ದುಂಬೆ ಪತ್ತೊಂತಾರ ಆ ಧೈರ್ಯ ಎತ್ತನ ಎರೆಗೆ ಧೈರ್ಯ ಎತ್ತನ ಇತ್ತನು ದುಂಬುಡ್ದ ಧೈರ್ಯ ಎತ್ತನ ಇಂಕ್ ಅವು ಎಂಚೈತೆ ಮಾತೆರ್ಲ ಪೊಡಿ ಎಂಕ್ಲೆಗೆ ಪೊಡಿಗೆ ಹಾಪುಂಡು ಮಾರೆ ಬೇರೆ ಪಂಚೇಶಂದು ಆರೇಗಲ ಆರು ಉಚ್ಚು ಅಲ್ಲಿತ್ತಂದ ಪದ್ರಾಡು ಹೊಡೀರಿ ಈತ ಈರು ಆತ ಧೈರ್ಯ ಎಂಚರಿ ದಾಯ್ತ ಗೊತ್ತು ಜಿಂಕ್ ಧೈರ್ಯ ಎಂತೂ ನಾನೇ ಧೈರ್ಯ ಅರ್ಪುನು ಎಂತೂ ನಾನು ಧೈರ್ಯ ಅರ್ಪುನು ಪೊಡಿಗೆ ಹಾಪುಜಿ ಚೂರ್ಲ ಈತೆ ಬಸಿರಾಕನೊಟ್ಟಿಗೆ ಪಾತಿರ್ದು ನಾವು ವೈರಲ್ ಆತುಂಡು ಬಸಿರಾಕ ಹೊರ ಗೋಣಿ ಹತ್ಲಿ ನಾವು ಅಂಚ ಕುಡೂರ ಬಾತಿರಲ್ಯ ಬಸಿರಾಕ ಹೊರ ಗೋಣಿ ಬತ್ತಲಿ ಬೊಕ್ಕ ಬೊಕ್ಕ ಆಯ್ತು ಅದ್ರಲ್ಲಿ ಒಂದು ಕಬಕ್ಕರು ಬತ್ತಾಲೆ ಅಂತೆ ಕಬಕ್ಕದ ಕೋಲು ಬತ್ತಾಲೆ ಅಂತೆ ಗೋಣಿ ಬತ್ತಾಲೆ ಅಂಡೆ ಬೀಲ ಬತ್ತಲೆ ಅಂತೆ ಬೀಲ ಬತ್ತೇಜಾರು ಇರೇ ಧೈರ್ಯ ಉಂಡು ಇರು ಬತ್ತುವಾರೆ ಎಂಕ್ಲೆ ಧೈರ್ಯ ಜೋನ್ ಅಂತೀರು ವಿಡಿಯೋ ಭಯಂಕರ ವೈರಲ್ ಆತನಕ ಈರೊಂಜಿತ್ತೆ ಉಚ್ಚು ಪತ್ತನಾರ ಅದು ಬಯಾರು ಮಾತೆರೆಗ್ಲ ತೂತಾರ ನೂತ ಎತ್ತಂಡೊಟ್ಟಿಗೂ ನೂತ 112 ನೂತ 16 ಉಚ್ಚು ಪತ್ತಾರ ಇತ್ತೆ ಈ ವಿಡಿಯೋ ವೈರಲ್ ಆಯ್ಬೇಕು ದಾದ ಅನ್ಸೋಡು ಖುಷಿ ಅಂದುಂಡು ಜೋಕುಲ್ ದಾದಂಡಿ ಇರ್ನ ಏತ್ ಜನ ಜೋಕ್ಲಿರೆಗೆ ರಡ್ಡು ಜೋಕುಲು ಐವರಿ ಬರ್ಪೇನ್ ನೋಟುಗು ಪತ್ತೆರ ಪೋನ ಮೊನ್ನಗ ಐಟ್ ಇತ್ತಿನ ವಿಡಿಯೋಡು ಐ ಬತ್ತಿ ಉಲ್ಲೆ ಉಲ್ಲೆ 5ನೇ ಕ್ಲಾಸ್ ದಾದ ಅನ್ಪೆ ಖುಷಿ ಆಪುಂಡು ಬರ್ಪೆ ಒಟ್ಟು ಬಂಡಲ್ಲ ಕತ್ತಲೆ ಬರ್ಪೆ ಬರ್ಪೆ ಅಂದು ಅನ್ಪೆ ಮುರೈನ ಮಾತ್ರ ಪೋಡಿಗೆ ಮಾತೆರ್ಲ ಜನ ತೂದು ಜಿನ್ನಾನಿಂಚ ಕಂತು ಪುರ ಬಾಡ್ನ ಮುಟ್ಟುನ ಪತ್ತುನ ಪುರ ಮನ್ಪೆ ಮಗಲು ಅಬ್ಜಲ್ಲ ಅಲ್ಲೇ ಪೋಡಿಗೆ ಹಾಕೊಂಡು ಚೂರು 3ನೇ ಕ್ಲಾಸ್ 5ನೇ ಕ್ಲಾಸ್ ಹರ್ಷಿತ್
ಮಗಳನ್ನ ಪ್ರಿಯ ಪ್ರಿಯ ಇತ್ತೆ ಈ ಜೋಕುಲು ಈ ವಿಡಿಯೋ ತುದ್ದಾಯ್ತು ಅನ್ಪೇರು ಅವೇನೆ ತೂಂದು ಇರ್ತೆ ಖುಷಿಟ್ಟು ಖಂಡ ನಿದಾದ ಅಂಟೇರು ವಿಡಿಯೋ ತು ಅರೆಗ್ಲ ಖುಷಿ ಅಂದೆ ಅಂದ ಖುಷಿ ಆತನು ಇತ್ತೆ ಬಶೀರ್ ಅಕ್ಕಗ್ಲ ಗೊತ್ತುಂಡ ವಿಡಿಯೋ ವೈರಲ್ ಆಯ್ನ ವಿಷಯ ಗೊತ್ತುಂಡು ಅರೆಗ ಆರೆ ಫಸ್ಟ್ ಎಂಕ್ ಪನ್ನೆ ಅನ್ ಮೊಬೈಲ್ ತೂತಿಜ್ಜಂಡೆ ಆರೆ ಪಂಡೇರು ವಿಡಿಯೋ ಬತ್ತಿನಿಂದ ಆರು ಸೆಂಡ್ ಬಂತೇರು ಎಂಕ ಇರ್ದೊಕ್ಕೆ ಅಂತುವಿನ ಆರು ಅಲ್ಪ ಪೇಟೆ ದಂಚಿ ಪುರ ಪುನ ಕೇನುವರ್ಗೆ ನಾ ಬಶೀರ್ ಅಕ್ಕ ಎಂಚಿನ ಅವಸ್ಥೆ ಎಂಚಿನ ನಾಕೇನ್ ಬೇರಿಗೆ ಅರೆ ಡೋಂಗಿ ಅಂತ ಒಂದು ಉಲ್ಲೇರಿಗೆ ಈರೆಲ್ಲ ತೋದಿರೆ ಗೊಂಜಿ ಗೋಣಿ ಬತ್ತೆರ ಆತು ಜಾಂದು ಅಂದ ಏರೆ ಬಶೀರ್ ಬಸರಕಾಗ ಬಕಾರ ಪತ್ತುನತ ಅರೆ ಬೋಡಿಗೆ ಪೂಜ ಅರೆ ಬೋಡಿಗೆ ಆತನು ಇದು ಈರೆಗೆ ಆತದ ಏರಿ ಅಪ್ಪನಾಗ ಅಲ್ಲಿ ಏತ್ ಜನ ಅಂಜನ ಕ್ಲಿತ್ತೇರು ಪನ್ಲೆ ಸುಮಾರು ಜನ ಇತ್ತೇರು ಏರ್ಲ ಒತ್ತಿಜರ ಏರ್ಲ ತೀಚೆ ಮಕ್ಳೆ ಬೋಡಿಗೆ ಆಪುನಿಂದು ಉಚ್ಚು ಪತ್ತುನಾಗ ಏತ್ ಜಾಗ್ರತೆ ಬಿಡು ಜಾಗ್ರತೆ ಬೋಡು ಪಂಡ ಪೆರ್ಮರಿ ಅನ್ನಾತು ಜಾಗ್ರತೆ ಬೋಡು ಒಂದಿಜ್ಜಿ ನಾ ತುಚ್ಚುಂಡು ಕೆಲವದಟ್ಟು ಒಂಚೂರು ವಿಷಯ ಇಪ್ಪುಂಡು ಬಕ್ಕದೆಲ್ಲ ತೊಂದ್ರೆ ಇಜ್ಜಿ ಪೆರ್ಮರಿ ಅಂಡ ಬೋಡಿಗೆ ಬೋಡುಂದಿಜ್ಜಿ ಒಯ್ಟ್ ಜಾಗ್ರತೆ ಬಿಡು ನಾಗರಾವ್ಲ ಕಾಲಿಂಗರ್ಲ ನಾಗರಾವ್ ಏರ್ ಪತ್ತದಾರ ಪತ್ತದೆ ಒಯ್ನಿ ಕಾಲಿಂಗನ್ನತ ನಾಗರಾವ್ನತ್ತದೆ ಪತ್ತದೆ ಬೋಡಿಗೆ ನಾಗರಾವ್ ಪತ್ತನಾಗ ಓಲು ಪುಂಜಲ್ ಕಟ್ಟೆಡು ನಂದು ಕಾಳಿಂಗ ಪುಂಜಲ್ ಕಟ್ಟೆಡು ಬತ್ತನ ನಾಗರಾವ್ ಮುಲ್ಪ ಬಣರಿ ದಲ್ಪ ಪತ್ತನ ಒವ್ವ ಉಚ್ಚು ಪತ್ತದಾರ ಕಾಳಿಂಗ ಬತ್ತದೆ ನಾಗರಾವ್ ಬತ್ತದೆ ಬೆರ್ಮರಿ ಬತ್ತೆ ಸಂಕಮಾಲೆ ಎಲ್ಲ ಬತ್ತದೆ ಒಂಜೇನು ಒಂಜೇನು ಓಕೆ ಕಷ್ಟ ಒಯ್ನಿ ಕಷ್ಟ ಸಂಕಮಾಲೆ ಎಲ್ಲ ಒಂಚೂರು ಕಾಳಿಂಗೆಲ್ಲ ಸರ್ಪ ಒಂದು ಬಂಗಾರ ಕೊರ್ಂಡು ಅಂತೆ ಇತ್ತೆ ಮಸ್ತ್ ಕಡೆಟ್ ತೂಪನಮ ಈ ಆಂಜನೇಯಕ್ಲು ಮಾತ್ರ ಪುಚ್ಚು ಬತ್ನಕ್ಲು ಪುನ ಈ ರೀತಿ ಉಚ್ಚು ಬತ್ನಟ್ ಒಂತೆ ಫೇಮಸ್ ಆವಂದುಲ ನೆಕ್ಸ್ಟ್ ದಾದ ಅವೇನೆ ಮುಂದುವರ್ಸವನ ಅವೇನೆ ಜನಕ್ಲು ಎಂಚ ಸಪೋರ್ಟ್ ಮಾಡ್ಬೇರು ಜನಕ್ಕಲು ಅವ ಖಾಲಿ ಬೊಬ್ಬೆನೆ ಖಾಲಿ ಬೊಬ್ಬೆನೆ ಪಟದಲೆಜ್ಜಿ ಪತ್ತಲೆ ಬೊಬ್ಬೆ ಆಡ್ಬೇರು ಅಕ್ಲು ಬೊಬ್ಬೆ ಮಾತ್ರ ಪತ್ತಲೆ ಮುಟ್ಟಾರು ಬುಜೇರು ಅದ ಇತ್ತೆ ಇಲ್ಲಾಡೆಗ್ ಪುರ ಇತ್ತೆ ಇರ್ನ ಇಲ್ಲ ಮೂಲೆನಾ ಇರ್ನ ಅಮ್ಮ ಇರ್ನ ಖಂಡನೇನ ಇಲ್ಲ ಪುರ ಫೋನ್ ಪುರ ಬತ್ತನ ಫೋನ್ ಬತ್ತನ್ ಖುಷಿ ಅಪ್ಪನಕ್ಲೆಗ್ಲ ಬಲೆ ಅಂತ ಪನ್ ಅಂತೀರಿ ತೆಬುಡ್ ಚಲ್ಲೆ ಉಂತಲೆ ನಿಕ್ಲಿ ಪನ್ನೆ ಪೆರ್ಮರಿ ಆತೊಂದು ಕುಲ್ಲೆ ಅಂತೀರು ಇತ್ತೆ ಬರ್ಮ ನೋಡ್ಸಿ ಪೆರ್ಮರಿ ಅಲ್ಲೇ ಇಪ್ಪುಂಡು ಅಲ್ಲಿ ಇಜ್ಜಿ ಎಂಕ್ಲ ನೈಟ್ ಇಜ್ಜಿ ಕಡಿಮೆ ಓಕೆ ಇತ್ತೆ ಮಸ್ತ್ ಕರೆಕ್ಟ್ ಈರು ಸುಳ್ಯದಾರು ಪುತ್ತೂರ್ದಾರು ಕಡಬದಾರ ಅದು ಬೋತಾರು ಇತ್ತೆ ಎಂಕ್ಲು ಫಸ್ಟ್ ಟೈಮ್ ಶೋಭಕ್ಕನ್ ಇಂಟರ್ವ್ಯೂ ಮಲ್ತೊಂದಿ ಪುನಃ ದಾದಾನ್ ಬರ ಯಾನುಂದೆ ಊರ್ದಲು ಕಡಬ ಪುತ್ತೂರ್ದಲ್ಲ ಅತ್ತಾನ ಅಂಚಿ ಪುರ ಪೋಪೆ ಯಾನೆ ನೇರಿಯ ಕಡಬರ ಫೋನ್ ಮಂತನ ಪೋಪೆ ಯಾನೆ ಮಾತ ಓಡಿಕ್ಲ ಪೋಪೆ ಯಾನು ಕುಪ್ಪೆಟ್ಟಿದಾಲೆ ಕುಪ್ಪೆಟ್ಟಿ ಬೆಳ್ತಂಗಡಲು ಕುರುವಲ್ ಗ್ರಾಮದ ಕುಪ್ಪೆಟ್ಟಿ ನೆಕ್ಕಿಲಿ ಇಲ್ಲಿ ಅತಲೆ ಎಷ್ಟು ಅಡ್ರೆಸ್ ಬಂಡೇರಾರೆ ದಾಯಗಂದು ಬಂಡ ಬೇತೆ ಬೇತೆ ರೀತಿ ವೈರಲ್ ಆವೊಂದುಂಡು ಅದಕ್ಕೋಸ್ಕರ ಅವು ಏರಂದು ಅರೆಡ ಪಾತೆರ್ಪಾಗ ಅಂದ್ ಬತ್ತೀನಿ ಅಕ್ಕ ಲೈಫ್ ಎಂಚುಂಡು ಲೈಫ್ ತೊಂದ್ರೆ ಅಜ್ಜಿ ತೊಂದ್ರೆ 11 ವರ್ಷ ಅಂಡೆ ಈ ಈರು ಉಚ್ಚು ಪತ್ತನ ಬುಡ್ದು ಬೆದ್ದಾದ ಮನ್ಪೋರ ಬೇತ ಇಂಚ ಶೌರ್ಯದ ಬೇಲೆ ಬೋಪೆ ಶೌರ್ಯ ಉಡುಲ್ಲೆ ಶೌರ್ಯ ಘಟಕದ ಸಂಯೋಜಕಿ ಅದುಲ್ಲ ಇಟ್ಟು 5 ವರ್ಷ ಅಂಡ ಇಟ್ಲ ಅವೇಟೆ ಉರಗದ ಅಜ್ಞೆ ಅದುಲ್ಲೆ ಐಟೆ ಉರಗದ ಅಜ್ಞೆ ಅದುಲ್ಲ ಓ ಮೇರೆ ಶೌರ್ಯ ಧರ್ಮಸ್ಥಳದ ಶೌರ್ಯ ಟೀಮ್ ಉಡುಲ್ಲೆರು ವಿಪತ್ತು ನಿರ್ವಹಣಾ ಘಟಕದ ಸಂಯೋಜಕಿ ಓಕೆ ಐತ ಸಂಯೋಜಕಿ ಅದು ಕೂಡ ಉಲ್ಲೆರು ಇತ್ತಾಕ ಒಂಜಾತ್ ಉಚ್ಚುನು ಪತ್ತು ನಂಚಿತ್ ನಕಲು ಉಲ್ಲೆರು ಇತ್ತೆ ಉಚ್ಚು ತೂಯಿ ಕೂಡಲೇ ಜನಕುಲ್ ದಾದ ಅನ್ಪೋಡು ಜನಕ್ಲು ಪೋಡಿಪೇರ ಬಲ್ಲಿ ಪೋಡಿಪೇರಲ್ಲಿ ಪೋಡ್ತನ ಐಕೆ ಪೋಡಿಗೆ ಆಪುನ ಐಕೆಲ್ಲ ಪೋಡಿಗೆ ಆದ ಒಟ್ರಾಸಿ ಬಲಿಪುಂಡ ಆತೆ ಜಿನ್ನಂಡ ಬಲಿಪು ಜಿತ್ತನಲ್ ಪನೆ ಇಪ್ಪುನು ಓಕೆ ನಮ್ಮ ಐನ ಪೋಡಿ ಪಂಡ ಅವು ಪೋಡ್ತುದೆ ತುಚ್ಚುನ ಕೋಪಡತ್ತು ಪೋಡಿಗೆ ಆಪುನ ಪೋಡಿಗೆ ಅನ ಎಂಕದಾದ ಮನ್ಪೇರ ಪಂಡದು ಪೋಡ್ತುದೆ ತುಚ್ಚುನ ಇರೆಗೆ ಪಾನ್ಲ ಉಚ್ಚು ತುಚ್ಚುನ ಮೂಮೆಂಟ್ ಬಿನಿ ಬತ್ತಿತನ ಇಜ್ಜಿ ಪೆರ್ಮರಿ ಅನ್ಲವೇ ತುಚ್ಚರ ಬತ್ತುಂಡು ತುಚ್ಚಿದಿನ್ಲ 2-3 ಸರ್ತಿ ಕಾರ್ಗ್ ಕೈಕು ಪುರ ತುಚ್ಚಿದಿಂಡು ದಾಲಾಚಿ ಕೈಕು ಪುರ ತುಚ್ಚಿದಿನ ಉಂಡು ದಾಲಾಚಿ ಎಂದಾಲ ಮರ್ದಲ್ಲದೆ ತುಂದು ಖಾಲಿ ಅರಶಿನ ಉಡಿಪಾಟು ಉಡುಪೆ ಇಜ್ಜಿ ಜೀವತ ಮರ್ರೆ ದಾಲಾಬುಜಿ ಪೋಡಿಗೆ ಅಬ್ಜೆಟ್ ಓಕೆ ಸರಿ ಅಕ್ಕ ತೂಕ ಇತ್ತೆ ಇರೇನ್ ಪರಿಚಯ ಮಲ್ತದ ಸುದ್ದಿಯವರ ಎಂಕಲ್ ಸುದ್ದಿ ಬಿಡುಗಡೆ ಪತ್ರಿಕೆ ಪಾಡ್ದಿತ್ತಾತೆ ಅಂದ್ ಪಾಡ್ದಿತ್ತೇರು ಏರು ಅವರು ಮನುಷ್ಯರ 60 ಪಾಡ್ದಿತ್ತೇರು ಇದಕ್ಕೆ ಬತ್ತದ ಅವು ಮುಲ್ಪ ಕಲ್ಲೆಡು ಸನ್ಮಾನ ಓಕೆ ಇತ್ತೆ ವೈರಲ್ ಆತಾರು ವೈರಲ್ ಸ್ಟಾರ್ ನೋಟುಗು ಎಂಕಲುಲ್ಲ ಬಾರಿ ವಿಶೇಷವಾದ ಬೇರೆ ರಡ್ಡು ಬುದಾರುಂಡು ಕುಡೋರ ಪಂಪ ಶೋಭಕ್ಕ ಆಶಕ್ಕ ಅಂದ್ ಬೇರೆ ಬಶೀರಕ್ಕಾಗ ಪನ್ನ ಡೈಲಾಗಿನ ಪಂಡೇರು ಐತೊಟ್ಟುಗು ಬೀಲ ಪತ್ವೆ ಮಂಡೆ ಏನಲ್ಲ ಮಂಡೆ ಆನ್ ಪತ್ವೆ ಮರವರು ಬೀಲ ಬತ್ಲೆ ಬಂಡೇರು ಗೋಣಿ ಬತ್ಲೆ ಬಂಡೇರು ಒರಿಲ ರೆಡಿ ಜನ ಲಾಸ್ಟ್ಗೆ 2 ಜನ ರೆಡಿ ಆಯರು ಪತ್ತಿಯರು
ಆ ಒಂಜಿ ವೈರಲ್ ಅಂಡ ಐ ತೊಟ್ಟುಗು ಉಂಬೇರ್ನ ಸಾಧನೆಗೆ ಒಂಜಿ ಮೆಚ್ಚುಗೆನು ಕೊರೊಂದು ಅಕ ನನಾತ್ ಇಂಚಿತ್ನ ಸೇವೆ ಏರ್ನಡ್ದು ಆವಡ್ ಬಾರಿ ಖುಷಿತ ವಿಷಯದಾದ ಪಂಡ ಈರೊಂಜಿ ನೂತ ಪದ್ರಾಡು ಉಚ್ಚಿ ಇತ್ನೆಟ ಪತ್ತದಾರು ನನಾತ್ ಜನಕುಲ್ನ ಪೋಡಿಗೆನು ದೂರ ಮನ್ಪಲೆ ಐ ತೊಟ್ಟುಗು ಅಂಚಿತ್ನ ಒಂಜಿ ಜೀವ ಸಂಕುಲನ್ನು ಒರಿಪವನಂಚಿತ್ನ ಕೆಲಸನ ಮಲ್ತೊಂದುಲ್ಲಾರು ಎಂಕಲ್ ನೊಟ್ಟುಗು ಪಾತ್ರನಕ್ಕೆ ಧನ್ಯವಾದ ಅಕ್ಕ. ಒಂದು ಶೋಭಕ್ಕನ ಪಾತ್ರ ಏರು ಶೋಭಕ್ಕ ಹೋತಾನತ ಹುಚ್ಚು ಶೋಭಕ್ಕ ಪಂಚೇಶ್ಕೆ ಚಾರ್ಮಡಿ ನೊಟ್ಟುಗು ದಾಮೋದರ ದೊಂಡಲೆ ಸುದ್ದಿ ನ್ಯೂಸ್ ನೆಕ್ಕಿಲು ಉರುವಾಲು ಗ್ರಾಮ ಕುಪ್ಪೆಟ್ಟಿ.